പെത്തക്കിസ്കൊറുന്നുണ്ട്. ಹಾಯ್ ಫ್ರೆಂಡ್ಸ್ ಏನು ಚೊಲ್ಲರ್ ಮಾತೆಲ್ಲ ಇನ್ನು ನಾನು ಔಟ್ಡೋರ್ ರೆಸಿಪಿ ಮನ್ಪೊಡೊಂದಿಲ್ಲ ಟಿಕ್ಕಾ ರೆಸಿಪಿ ಮನ್ಪೊಡೊಂದಿಲ್ಲ ನಿಖಲು ಆಯ್ನಾತ ಸಪೋರ್ಟ್ ಮನ್ಪುಲೆ ಅಂಚನೆ ಈ ರೆಸಿಪಿ ತೂಯಿ ಬೊಕ್ಕ ಶೇರ್ ಮನ್ಪುಲೆ ನಿಖಲ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಪೂರ ಬೊಕ್ಕ ಏರಿಯನ್ನ ಚಾನಲ್ ಹೊಸತ್ತು ಪರ್ ಅಕ್ಕಲು ಸಬ್ಸ್ಕ್ರೈಬ್ ಆಲೆ ಇತ್ತೆ ಬಲೆ ನಮ್ಮ ಟಿಕ್ಕಾ ರೆಸಿಪಿ ಮನ್ಪುಗ ಇತ್ತೆ ಒಂತೆ ಪಂತಿ ಪಾಡ್ಗ ದಯಪಂಡ ಎನ್ನ ಅಡಿಗೆದ ಮನ್ಪುನ ಕೈತಲೆ ಉಂಡು ಪೆತ್ತದ ಕೈತಲೆ ಬೊಕ ಇಡೀ ವಿಡಿಯೋ ಫುಲ್ ವರೆದು ನನಗೆ ಉಂಡು ಐಕೊಂಚೂರು ಪಂತಿ ಪಾಡ್ಗ ಇತ್ತೆ ನಾನು ಅರ್ಧ ಲೀಟರ್ ಕರ್ಡ್ ತೆತ್ತೊಂದೆ ಈ ಕರ್ಡನ್ನು ಒಂಚೂರು ಇಂಚ ಪಾಡ್ಗ ನೆತ್ತ ನೀರು ಪೂರ ಅರಿಯೋಡು ನಮಗೆ ಯೋಗಟ್ ಮಾತ್ರ ಬೋಡು ಫುಲ್ ಅರಿಯೋಡು ನೀರು ಅದೇ ಫುಲ್ ನೀರು ಅರಿಯಾಡು ಇದು ಟಿಕ್ಕ ಪೌಡರ್ ಇತ್ತಂಡ ನಮಕ್ ಜೀರಿಗೆ ಬೊಕ್ಕ ಧನಿಯಾ ಪೌಡರ್ ಬುರ್ಚಿ ಆಂಡ ಜೀರಿಗೆ ಧನಿಯಾ ಒಂಚೂರು ಫ್ಲೇವರ್ಗೆ ಅದರ ಪಾಡೋಡು ಇತ್ತೆ ಹಾಫ್ ಲೀಟರ್ ಕರ್ಡ್ ತೆತ್ತೊಂದೆ ಇತ್ತೆ ಹಾಫ್ ಸ್ಪೂನ್ ಧನಿಯಾ ಪೌಡರ್ ಕೊತ್ತಂಬರಿ ಪೌಡರ್ ಹಾಫ್ ಸ್ಪೂನ್ ಜೀರಿಗೆ ಪೌಡರ್ ಚಿಲ್ಲಿ ಪೌಡರ್ 1 ಸ್ಪೂನ್ ತೆತ್ತೊಂದೆ ಗರಂ ಮಸಾಲ ಪೌಡರ್ ಅರ್ಧ ಸ್ಪೂನ್ ಟರ್ಮರಿಕ್ ಒಂಜಿ ಅರ್ಧ ಸ್ಪೂನ್ ಪೌಡರ್ ಬೊಕ್ಕ ಪೆಪ್ಪರ್ ಪೌಡರ್ ಒಂಜಿ 1/4 ಸ್ಪೂನ್ ದಾತು ಬೊಕ್ಕ ಒಂದು ಟಿಕ್ಕ ಪೌಡರ್ ಒಂಜಿ 3 ಸ್ಪೂನ್ ತೆತ್ತೊಂದೆ ಒಂದು ಮೇನ್ ಬೋಡೆ ಬೊಕ್ಕ ರುಚಿಗೆ ಎತ್ತು ಬೋಡ ಆತು ಸಾಲ್ಟ್ ಬೊಕ್ಕ ಮಲ್ಲ ಸ್ಪೂನ್ ಒಂಜಿ ಸ್ಪೂನ್ ದಾತು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ನೆಕ್ ಚಿಕನ್ ಪಾಡ್ದು ಪೂರ ಒಟ್ಟಿಗೆ ಕ್ಲೀನ್ ಆದ ಮಿಕ್ಸ್ ಮನ್ಪುಗ ಇದು 1 ಅವರ್ ಇಜಿಂದ ಟೈಮ್ ಇತ್ತಿನ 2 ಅವರ್ ನಿಕಲ್ ಫ್ರಿಜ್ ಇಡ್ದಿಂಡ ಈ ಇದು ಮಾಸ ಪೂರ ಚಿಕನ್ದ ಸ್ಮೂತ್ ಅದು ಭಾರಿ ಟೇಸ್ಟ್ ಅದು ಬರ್ಕೊಂಡು ಇಜಿನ ಒಂಚೂರು ಆಡ್ ಹಾಕ್ಕೊಂಡು ಐಕ ಏನಾಯ್ತು ನಿಕಲು ಒಂಜಿ 3 ಅವರ್ ದಿನ ನಮ್ಮಲ್ಲಿ ಫ್ರಿಜ್ ಇಡ್ದಿಂಡ ಮಸ್ತ್ ಜ್ಯೂಸಿ ಅದು ಬರ್ಕೊಂಡು ಕ್ಲೀನ್ ಆದ ಮಿಕ್ಸ್ ಮನ್ಪುಗ ನೆಕ್ಕೊಂಜಿ ಅರ್ಧ ಸ್ಪೂನ್ ದತ್ತು ಆಯಿಲ್ ಪಡ್ಗ ಒಂಜಿ ಸ್ಪೂನ್ ದತ್ತು ಆಯಿಲ್ ಪಡ್ಗ ಕ್ಲೀನ್ ಆದ ಮಿಕ್ಸ್ ಮನ್ಪುಗ ನಾನು ಕೈಟೆ ಮಿಕ್ಸ್ ಮನ್ಪದೆ ಪಂಡ ಕೈಟ್ ಮಂತಿನ ಸ್ಪೂನ್ ಡಾಪುಚಿ ಮನ್ಪರೆ ಕ್ಲೀನ್ ಆದ ಮಿಕ್ಸ್ ಆಂಡ್ ಉಪ್ಪು ಪೂರ ಕರೆಕ್ಟ್ ಉಂಡು ನಾನು 1 ಅವರ್ ಫ್ರಿಜ್ ಇಡ್ದಿಪ್ಪೆ
ತೆಂಗ ನೆನೆಪಾಂಡು ಒಂಚೂರು ಒಂದು ಅರ್ಧ ಸ್ಪೂನ್ ಆತ ಲೆಮನ್ ಜ್ಯೂಸ್ ಪಾಡ್ಗ ಕ್ಲೀನ್ ಆದೊಂದು ಮಿಕ್ಸ್ ಕೊರ್ಕ ತುಲೆ ಕೆಂಡ ಪೂರ ರೆಡಿ ಮಂತೊಂದುಲ್ಲ ಟಿಕ್ಕ ರೆಸಿಪಿ ಮನ್ಪರೆ ನನ್ನಲ್ಲ ಕೆಂಡ ಆವಡು ಕೆಂಡ ಆವಡ ನಂದು ಸೂಪುರ ಬರ್ರೆ ಬೆಲ್ಲಿ ಗೆಂಡ ರೆಡಿ ಅಂದರೆ ನಾನು ಸ್ಟಾರ್ಟ್ ಮನ್ಪುಗ ಟಿಕ್ಕ ಮನ್ಪೆರೆ ಇತ್ತೆ ಸ್ಟ್ಯಾಂಡ್ ದಿವೊಂದುಲ್ಲೆ ಗ್ಯಾಸ್ ಇಡ್ಲ ಮನ್ಪೆರೆ ಹಾಪುಂಡು ಅಣ್ಣ ಗ್ಯಾಸ್ ಇಡ್ ಮಸ್ತ್ ಗಲೀಜ್ ಹಾಪುಂಡು ಅಂಚ ಗೆಂಡಾಡ್ ಮಂತೊಂದುಲ್ಲ ಇಂಚಿನ ಒಂಜಿ ಸ್ಟ್ಯಾಂಡರ್ಡ್ ದಿವೊಂದುಲ್ಲೆ ಒಂದು 1 hour ಮ್ಯಾರಿನೇಟ್ ಆಯ್ನ ಚಿಕನ್ ನಮಗೆ ಟೈಮ್ ಇತ್ತನ ಜಾಸ್ತಿ ಇಲ್ಲ ಮನ್ಪೊಲೆ ಒಂದು 2 times ಮನ್ಪೊಡ ಹಾಪುಂಡು ಚಿಕನ್ ಮಸ್ತ್ ಉಂಡು ಪೀಸ್ నేను ಪಿರೊಂದು ಸಲ ಮನ್ಪುಗ ಇದು ಕೆಂಡಡೆ ಫ್ರೈ ಆವಡು ಬೇಕಾವೊಂದುಂಡು ಒಂಜಿ 1 hour ಆಂಡಲ ಬೋಡು ಪಿರ ಪಲ್ಟಿ ಮಂತದ ಪಾಡ್ರೆ ಉಂಡು ಆಯ್ ಬೊಕ್ಕ ನಮ್ಮ ಗೀ ಇಜ್ಜಿಂಡ ಬಟರ್ ಚೂರು ಬ್ರಷ್ ಮನ್ಪೆರೆ ಉಂಡು ಇತ್ತೆ ತಿರ್ಗದ ಪಾಡ್ಗ ತಿರ್ಗದ್ಲ ಫ್ರೈ ಆವಡು ಇರೆದೆಪ್ಪುಗ ಸರ್ವ್ ಮನ್ಪೆರೆ ಬೊಕ ಒಂಜಿ ಇರೆದೆಪ್ಪೆರೆ ಬೆಲ್ಲಿಗೆ ನಮ್ಮ ಹಿಂದೂ ಶಾಸ್ತ್ರದ ಪ್ರಕಾರ ಐಕ್ ಒಂಜಿ ಎಲ್ಯ ತುಂಡುನು ಪತೊಂದು ಪೋಕ ಈತ ರಡ್ಡ್ ಕಡೆಲ್ಲ ಫ್ರೈ ಆಂಡ್ ನಾನು ದೆಪ್ಪುಗ ಯಾವು ಪಿರೊಂಜಿ ರೌಂಡ್ ಪಾಡ್ರೆ ಉಂಡು ಪೂರ ಇಂಚ ಹಾಪುಂಡು ದೇಪಂಡ ಮಸಾಲ ಪೂರ ಐತ ಮಿತ್ ಮೆಸ್ದ ಮಿತ್ ಬೂರ್ದು ಅಂಚ ಹಾಪುಂಡು ಕರೆಂಚಿನಾಗ ರೆಡಿ ಆಂಡ್
ಫುಲ್ಲಿ ತಿಕ್ಕ ರೆಸಿಪಿ ರೆಡಿ ಆಂಡ್ ಬಾರಿ ಶೋಕ್ ಅದು ಬೈದಂಡು ಈ ನೆತ್ತ ಗೆಂಡದ ಸ್ಮೆಲ್ ಬೊಕ ನೆತ್ತ ಸ್ಮೂಕ್ದ ಸ್ಮೆಲ್ ಪೂರ ಭಾರಿ ಟೇಸ್ಟ್ ಅದು ಬೈದಂಡು ನಿಕ್ಕೆಲ್ಲ ಇಲ್ಲಡವರ ಟ್ರೈ ಮನ್ಪುಲೆ ಮಸ್ತ್ ಎಡ್ಡೆ ಹಾಕೊಂಡು ಇದೆ ತಿಂದು ತೂಕ ಸೂಪರ್.